ಹಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಕಾರ್ಡ್ ಕುಲ್ದೆ ನಾನು ಓಕೆ ಮೂಲ್ ಮೇರ್ ದಾದನ ಬೇಲೆ ಅಂದು ಜತ್ತೆರು ಬೇತೆ ಕಡೆ ಒಂಚಿ ಪೋರೆ ಉಂಡು ಒಂಚೂರು ಪಿದಾಯಿ ಅಂಚ ಅದು ಬೈದ ಇನಿ ಸಂಡೇ ಈವ್ನಿಂಗ್ ಸೊ ನಿಕುಲು ಲಾಸ್ಟ್ ವ್ಲಾಗ್ ವೇಣೂರ್ದ ವ್ಲಾಗ್ ಆದಿತ್ತು ನಿಕುಲ್ ಮಾತೆಲ್ಲ ತುಯರ್ ಬಟ್ ಆಯ್ತು ಕೆಲವೊಂಜಿ ಆತ ಎಕ್ಸ್ಪ್ಲನೇಷನ್ ಕೊರರೆ ಇತ್ತು ನಿಂಗೆ ಕೊರರೆ ಆತುಜಿ ಮಸ್ತ್ ಟಯರ್ಡ್ ಆದಿತ್ತೆ ನಾನು ಸೊ ಅಂಚ ಅದು ಇಮಿಡಿಯೇಟ್ ಅದು ಒಂಚಿ ಥರ ಎಮರ್ಜೆನ್ಸಿ ಎಡಿಟಿಂಗ್ ಅನ್ನು ಮಲ್ತದು ಅಪ್ಲೋಡ್ ಮಲ್ತದಿನ ವೀಡಿಯೋವು ಸೊ ಐಟ್ ತಾಳೆ ಆತ ಎಕ್ಸ್ಪ್ಲನೇಷನ್ ಕೊರ್ತುಜಿ ದಾಯ ವೇಣೂರಿಗೆ ಪೋಯ್ನಾಲು ಒಂದು ಚೂರೇ ವೀಡಿಯೋ ದೆತ್ತಿದ್ದು ಪಾಡ್ದಿನಿ ಒಂಜಿ ಅನ್ ಪಾತೆರೊಂದಿತ್ತೆ ಮಾತಾಡಲ್ಲ ಬೈದಿನ ಕಳ್ದ ಒಕ್ಕೊಂಜಿ ಜಾಸ್ತಿ ಟೈಮ್ ಸ್ಪೆಂಡ್ ಮಲ್ತೀನಿ ಅನ್ ಬಾಲೆಡ ಎನ್ನಾತಿಗೆ ಬಾಲೆನ್ ಪತ್ತೊಂದು ಇಡೀ ದಿನ ಎಂಕುಲೊಂದು ಅಪರೂಪಕ್ಕೆ ಪೋಪುನು ಪಿರೋರ ಯಾನ್ ಬಾಲೆನ್ ತಿಕ್ಕೋಡು ಪಂಡ ನಾನೇ ಈ ಪಂಡಲೆ ಅನ್ ವೇಣೂರಿಗೆ ಪೋಡು ತೂವೋಡು ಅಲ್ಲಿ ಪಿರ ಪೋಸ್ಟ್ರಲ್ಲಿ ಅಮ್ಮನ ಅಲ್ತಿಡ್ದು ಯಾನೇ ಪಂಡಲ ಒಂಜಿ 2 ದಿನ ಪೋದು ಕುಲ್ಲುಗ ಅಂದು ಎನ್ನೂನೇ ಮಾತ್ರ ಎಂಕ್ ಪೋಯರೇನೆ ಆಪುಜಿ ಲೆಟ್ ಸಿ ಸೊ ಅಂಚಾದು ಆ ವಿಡಿಯೋ ಶಾರ್ಟ್ ಅಂಡ್ ಸ್ವೀಟ್ ಆದಿತ್ತುಂಡು ಸೊ ಅನಿತ ವಿಡಿಯೋನ ಶುರು ಮನ್ಪುಗನ ತನೀಶ್ ಬೈದುಜೆ ಆಯ್ನ ಇಲ್ಲಡೆ ಬುಡ್ತು ಬತ್ತೆ ಆಯ್ನ ಕೆಲವೊಂಜಿ ಆಯ್ ನೋಟ್ಸ್ ಪೂರ ಮಸ್ತ್ ಸ್ಲೋ ಬರೆಪುನು ಶಾಲೆಡ್ ಕಂಪ್ಲೀಟ್ ಮಲ್ತು ಬರ್ಪುಜೆ ಪೆಂಡಿಂಗ್ ದೀದು ಬರ್ಪೆ ಸೊ ಅಂಚ ಅದು ಯಾನ್ ಬೇತೆ ಕಲೆಗ್ ಪೂರ ವಾಟ್ಸಪ್ ಮಂತದು ನೋಟ್ಸ್ ಕಡ ಪಾಲೆ ಪಂಡದು ಅವೇನಿತೆ ಯಾನ್ ಮೊಬೈಲ್ ಏನಡ ಉಂಡು ಮಮ್ಮಿನ ಮೊಬೈಲಿಗೆ ಸೆಂಡ್ ಮಲ್ತದೆ ಆಯ್ಕುಲೊಂದು ಬರೆಯೊಂದಿಲ್ಲ ಆಗ ಇಂಟ್ರೆಸ್ಟ್ ಇಜ್ಜಿತ್ತೆ ಓಲ್ಲ ಪಿದಾಡು ಜಾಯ್ ಅಮ್ಮ ಯಾನ್ ಬರ್ಪುಜಿ ಅಂದೆ ಪನೊಂದುಪ್ಪೆ ಅಂಚ ಆಯ್ನ ಅಲ್ಪ ಕುಲ್ಲಾದು ನೋಟ್ಸ್ ಕಂಪ್ಲೀಟ್ ಮಲ್ಪು ಒಂದು ಪೂರ ಫೋಟೋಸ್ ಪೂರ ಸೆಂಡ್ ಮಲ್ತದೆ ಬರೆಯೊಂದುಲ್ಲೇ ಆಯ್ನ ದಂಡಲ ರಿವಿಷನ್ ಇತ್ತನ ಮಲ್ತೊಂದು ಎಂಕುಲ್ ಪಿದಾಯ್ ಬೈದು ಒಂಚೂರು ಎಲ್ಲಿಯ ಕೆಲವೊಂಜಿ ಬೇಲೆ ಉಂಡು ಅವೇನು ಫಿನಿಶ್ ಮಲ್ಪುಗ ಅಂದು ಬೈದಾಯ್ತೆ ಸೊ ಆ ರೀತಿ ಒಂಜಿ ಮೂರು ಜೊತೆದು ಇರುವಲ್ಲ ದಾದನ ಒಂಜಿ ಎಲ್ಲಿಯ ಬೇಲೆ ಉಂಡು ಯಾನ್ ಜೊತೆಜಿ ಬಟ್ ನೆಕ್ಸ್ಟ್ ಪೂರ ಎಂಕುಲ ಜಪ್ಪರೆ ಉಂಡು ಪೋರೆ ಉಂಡು ಓಕೆ ಕೀಪ್ ವಾಚಿಂಗ್ ದ ವಿಡಿಯೋ ವೋ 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 ಆಂಡ ಕಲ್ಪದು ವೋ ವೋ ಓಕೆ ಬಾಯ್ ಖುಷಿ ಅಂಕಲ್ ಸೋಪ ಕೊಡೆ ಪತ್ತರೆ ಅಮ್ಮ ಗೊಂಜಿ ಕೊಡೆ ಪತ್ತು ಮಾರಿ ಸ್ಮಾಲೆಸ್ಟ್ ಯೂಟ್ಯೂಬರ್ iya yana smallest ಇದು like volunteer oh ay avulu padra ಈ ದಾಯ ಆಡಿపోయింది ಅವು ದಾಯ ಇದೆ ನಿಕ್ ಯಾನು ಪಂಪಿನದ ಪೋಚಂದು ನಿಕ್ ಅಯ್ಯೋ ಎನ್ನ ಬಂಗಾತ ಕಿಂ ತುಕ ಕುಲ್ ಯಾನು ನೆರಿಯರಿಜ ನಿಕ್ ಪ್ಲೀಸ್ ಯಾ ನೆರೋಚಿ ಐ ಲವ್ ಯು ಯಾ ತುಕ ಈ ತುಕ I'm sorry. Kai pan. oh तो वाई तू ले गया दादा बली पोस्ट no gobbiya Three to one ali. Nane, ವಿಶೇಷ ಉಂಟಾ? ಹಲೋ ಮಂಡೇ ಮಾರ್ನಿಂಗ್ ಒಂದು ಕೊಡೆ ಅಂಚನೆ ವಿಡಿಯೋ ಕಂಟಿನ್ಯೂ ಮಲ್ಪರೆ ಪೋಜಿ ಖುಷಿನ ವಿಡಿಯೋ ತೂಯರತ್ತ ನಿಕಲೆ ಖುಷಿ ಆಪು ಮಸ್ತ್ ಎಂಕೆ ಒಂಚಿ ತರ ಖುಷಿ ಆಪುನ ಐತ ವಿಡಿಯೋ ತೂವರೆ ಬೊಕ ನಿಕಲೆ ಖುಷಿ ಆಪುಜಿ ಆಬೊಕ ಗೊತ್ತುಜಿ ಅನಿಮಲ್ ಲವರ್ಸ್ ಮಿನಿ ಆದಿತ್ತುಜಿ ನಾಕಲೆ ಖುಷಿ ಆಪುಜಿ ಬಟ್ ಅದರ್ವೈಸ್ ಮಾತೆರೆಗ್ಲ ಇಷ್ಟ ಅವು ಏರ್ ಪೂರ ಪ್ರಾಣಿಲೆ ಮಸ್ತ್ ಇಷ್ಟ ಮನ್ಪರು ಡಾಗ್ಸ್ ಕ್ಯಾಟ್ಸ್ ಪಂಡ ಮಸ್ತ್ ಇಷ್ಟ ಆಕಲಿಗೆ ವಿಡಿಯೋ ಮಸ್ತ್ ಖುಷಿ ಆ ಕೊಂಡಟ್ ಆಪು ನಾವು ವಿಡಿಯೋ ತೂನಾಗ ಎಂಕೆ ಯಾನ್ ರಿಯಲ್ ಆಗಿ ತೂತಿನಾಲೆ ಆ ವಿಡಿಯೋ ತೂನಾಗ ಎಂಕು ನನಾಲ ಖುಷಿ ಆಪುಂಡು ಸೊ ಇನಿ ತನಿಷ್ ಶಾಲೆಗೆ ಪೋದಾಂಡು ಎನ್ನ ಹಸ್ಬೆಂಡ್ ಆಫೀಸಿಗೆ ಪೋದಾಂಡು ಎನ್ನ ದಿನ ಶುರು ಆಂಡು ಎಂಕಲ್ಲ ದಿನ ಕಾಂಡೆ ಪೂರ ಲೆಕ್ಕಾಗಿಜ್ಜ ದಿನ ನನ್ನ ಅಕಲೆಗೆ ಹೆಚ್ಚು ಆಫೀಸಿಗೆ ಶಾಲೆಗೆ ಹೋದು ದಿನ ಸ್ಟಾರ್ಟ್ ಆಪುನು ಅಂಚೆನೆ ನಮ್ಮ ಮಕ್ಳು ಹೆಚ್ಚು ದಿನ ಸ್ಟಾರ್ಟ್ ಆಪುನು ಇಡೀ ದಿನ ಅವು ಒಂದು ಮಲ್ಪುನು ಬೊಕ್ಕ ತನಿಷ್ ಬರ್ಪೆ ತನಿಷ್ನ ಪಿರಾವಡ್ದು ಭಯ ಮುಟ್ಟ ಒಂಜಿ ಗಡಿಬಿಡಿ ಬಿಸಿ ಬೊಕ್ಕ ಭಯ ಆಯ್ಬೇಕು ಮತ್ತೆ ಬರ್ತು ಫ್ರೀ ಟೈಮ್ ತಿಕ್ಕೊಂಡು ಸೊ ದಿಸ್ ಇಸ್ ಮೈ ಡೇ
ಯಾನಿ ನಿಕಲ್ ನೋಟು ಒಂಜಿ ಇನ್ಫಾರ್ಮೇಷನ್ ಶೇರ್ ಮಲ್ಪುಗ ಆದುಲ್ಲೆ ನಿಕಲೆಗೆ ಹೆಲ್ಪ್ ಆಗೋದು ನಿಕಲ್ ನೋಟು ಶೇರ್ ಮಲ್ಪುಗ ಆದುಲ್ಲೆ ವೇಣೂರ್ದ ಎಕ್ಸ್ಪ್ಲನೇಷನ್ ಪೂರ ಕೊರಿಯತ್ತೆ ఇంకా యాక్చువల్లీ బ్యూటిఫుల్ అయిన వీడియో మల్పొడు పిరావద దిన ఎన్న దిని బట్ ఆల్ ಫ್ಲವರ್ಸ್ ಅಡ್ದು ಇಂಕ ಅಂಚಿ ತೋಟದ ಅಂಚಿ ಲೆತ್ತ ಪೋಡುಲು ಲಾಸ್ಟ್ ಟೈಮ್ ವೇಣೂರ್ದ ವಿಡಿಯೋಡಿ ನಾನು ಒಂಚಿ ಜಾಗ ತೊಚ್ಪಾರಿತ್ತೆ ಬರ್ಸ ಬಂದಾಗ ಮುಲ್ ಫುಲ್ ನೀರು ಹರಿಯೋಡು ಆ ಪೂರ ಹೆಂಗೆ ತೊಚ್ಪಾರಿತ್ತು ಅಲ್ಪ ಅಲ್ಪ ವಾಟರ್ ಫಾಲ್ಸ್ ಲೆಕ್ಕ ಪೂರ ಹೋಗ್ಬೋದು ಅದೇ ಪೂರ ಪೋದು ನಿಕಲಿಗೆ ಫುಲ್ ನೇಚರ್ದು ತೊಚ್ಪಾವಡು ಕೆಲವೊಂದು ಸ್ವೀಟ್ ಮೆಮೊರೀಸ್ ನೆನಪಾಂಡ ಅವಿನ ಪೂರ ನಿಕಲ್ ನೋಟು ಶೇರ್ ಮಲ್ಪೊಡು ವೇಣೂರ್ದನೆ ಒಂಚಿ ಬ್ಯೂಟಿಫುಲ್ ವ್ಲಾಗ್ ಮಲ್ಪೊಡು ಎನ್ನಿನ್ ಮಾತ್ರ ಓಲ ಹಿಟ್ ಆಯ್ತು ಖಾಲಿ ಫ್ಲಾಪೇ ಆಯ್ನಿ ಬರ್ಸ ಬರ್ತದೆ ಯಾನ್ ಪಾಡ್ದಿನ ನೆಲ ಮುಟ್ಟ ಉಂಡವಂಗಿ ಅವೇ ನಾನು ಎಂಚ ಕ್ಯಾಮರಾ ಬತ್ತೋದು ಆ ಡ್ರೆಸ್ನ ತುಂಬೋದು ಬೇತೆ ಒಂಚ ಎಕ್ಸ್ಟ್ರಾ ಪತ್ತೊಂದು ಇತ್ತುಂಟಲ್ಲ ಕ್ಯಾರಿ ಮಲ್ತದ್ದು ಇತ್ತುಂಟಲ್ಲ ಸರಿ ಆತ ಸೊ ಅಂಚ ವೇಣೂರ್ದ ವಿಡಿಯೋ ಒಂಚೂರು ಇಂಕ್ ಅರ್ಜೆಂಟ್ ಎಡಿಟಿಂಗ್ ಮಲ್ತದು ಪಿರ ಹಾಡೇಗೆ ವಾಯ್ಸ್ ಓವರ್ಲ ಕೊಡ್ತಿದ್ವಿ ನಾನು ಮ್ಯೂಟೆಲ್ಲ ಮಲ್ತಿದ್ವಿ ಅಲ್ಪ ಕ್ಯಾಪ್ಚರ್ ಮಲ್ಕೊಂಡಾಗ ಅಂಚೆನೆ ಪಾಡ್ದೀನಿ ನಾನು ಕೆಲವರ ಕ್ಯಾಮ್ರಾ ಪತ್ತೊಂದು ಎನ್ನಾತಿಗೆ ಯಾಕಂಡು ಮುಕ್ಕಳ್ಳು ಯಾನೇ ಓರೋರ ಪದ್ಯ ಪೊನೊಂದು ಪಾತ್ರ ಒಂದು ಪೂರ ಉಪ್ಪು ಎನ್ನಾತಿಗೆ ಅದು ಅವಿನಿ ಮಲ್ತದೆ ನಾ ಕೆಲಸ ಅದು ರಾತ್ರಿ ಜಪ್ಪುರಾಗ ತೊಯ್ನಿಂಚಿ ಕರೆಕ್ಟ್ ಆದಿತ್ತು ಅಲ್ಲೆಲ್ಲ ಪಾತ್ರ ಸೈಲೆಂಟ್ ಆದಿ ನಾನು ಮ್ಯೂಟ್ ಆದಿತ್ತೆ ಸೊ ಅಂಚದಲ್ಲಿ ಕಡೆಗೆ ವಿಡಿಯೋ ಮ್ಯೂಟ್ ಇಂಚಂದೆ ತಿಕ್ಕೊಂಡು ಓಕೆ ಸೊ ಇತ್ತೆ ಕಾಂಡೆ ಇನ್ಫಾರ್ಮೇಷನ್ ಆದಪ್ಪಂಡ ಕಾಂಡೆ ಲಕ್ಕದ ಕೆಲವೇ ನೀರು ಬರ್ಪೇರು ಕೆಲವೇ ಮೆಂತ್ಯದ ನೀರು ಬರ್ಪೇರು ಕೆಲವೇ ಟೀ ಸೀಡ್ಸ್ ರಾತ್ರಿನೇ ಬೊದಲರೆದಿದ್ದು ಮೆಂತ್ಯೆಲ್ಲ ರಾತ್ರಿನೇ ಬೊದಲರೆದಿದ್ದು ಕಾಂಡೆ ಲಕ್ಕದ ಖಾಲಿ ಬಜ್ಜಿ ಬರ್ಪೇರು ಅವು ಎಡ್ಡೆನ ಅತ್ತ ವಿಚ್ ಇಸ್ ಬೆಸ್ಟ್ ಮೆಂತ್ಯದ ನೀರ ಟೀ ಸೀಡ್ಸ್ ಪಾಡ್ದು ಪರ್ಪುನ ನೀರು ಬೆಸ್ಟ್ ಅನ್ಯಾನಿಕಲೆ ಪರ್ಪೆ ಬಟ್ ಆ್ಯಕ್ಚುಲಿ ಕಾಂಡೆ ಲಕ್ಕದ ಬ್ರಷ್ ಪೂರ ಮಲ್ಪರೆ ಹೆಚ್ಚಾವೆ ಬ್ರಷ್ ಪೂರ ಮಲ್ಪನೆ ಅಂಚೆನೆ ನೀರು ಬರೋಡು ನಿಕ್ಕಲು ಅವು ಮಸ್ತ್ ಎಡ್ಡೆದ ಅಪ್ಪನೆಲ್ಲ ಬಾಯಿ ಲೋಳೆ ರಸ ಹೋಗ್ನತ್ತೆ ಅವು ಬಾಯಿಗೆ ಬೋದು ಬಟ್ ಎಂಟು ಎಡ್ಡೆ ಹಾಪುಜಿ ಆ ಬ್ರಷ್ ಮಲ್ಪದೆ ಪರ್ಪೆ ಆ್ಯಕ್ಚುಲಿ ಅಂಚನೆ ಬರೋಡು ಎಂಕಲ್ನ ಬಾಯಿ ತಿನ್ನೋ ಲೋಳೆ ರಸ ಎಂಕಲ್ನ ಬಾಡಿಗೆ ಪೂಣೆ ಎಂಕಲ್ನ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ಸೊ ನಿಕ್ಕಲು ಬ್ರಷ್ ಮಲ್ಪಂದೆ ಲಕ್ಕಿ ಕೂಡಲೇ ಇಮಿಡಿಯೇಟ್ ಅದು ನೀರು ಬಲ್ಲೆ ಸೊ ಇತ್ತೆ ಮೆಂತ್ಯದ ನೀರು ಕೆಲವೇ ಹೀಟ್ ಪನ್ಪೇರು ಮೆಂತೆ ಕೆಲವೇ ತಂಪು ಪನ್ಪೇರು ಎಂಕ ಅಮ್ಮ ಪೂರ ತಂಪು ಪಂತಿನಲೆಕ್ಕೆ ನೆನಪು ಮೂಲ ಬತ್ತಿ ಬೊಕ್ಕ ಕೆಲವೇ ಪಂಡೇರು ಒಂದು ಹೀಟ್ ಮೆಂತೆ ಅದು ಸೊ ರಡ್ಡಲ ಕನ್ಫ್ಯೂಷನ್ ಆಗಿತ್ತು ರಿಸರ್ಚ್ ಮನ್ಪುನೆಗೆ ಹೆಂಗೆ ಗೊತ್ತಾಡು ಮೆಂತೆ ಆ್ಯಕ್ಚುಲಿ ಇಸ್ ಹೀಟ್ ಅವು ಓಕೆನಾ ಸೊ ಮೆಂತೆ ನೀರು ಪರಂಡ ಎಟ್ಟೆ ಓಕೆ ಮೆಂತೆನ ಬೊದಲರೆದಿದ್ದು ಅವು ನೀರು ಪರಂಡ ಎಟ್ಟೆ ಬಟ್ ಡೈಲಿ ಪರಂಡ ಎಟ್ಟೆ ಎತ್ತಿಗೆ ಅವೆ ಬ್ಯಾಗ್ ಗೊತ್ತುಂಡೆ ಕೆಲವೇರಿಗೆ ಡೈಲಿ ಮೆಂತೆ ನೀರು ಪರಂಡ ಗಂಜಿ ಒಂಜಿ ಥರ ಅಪ್ಸೆಟ್ ಹಾಕೊಂಡು ಗ್ಯಾಸ್ ಚೇಂಜಿನ ಲೆಕ್ಕ ಹಾಕೊಂಡು ಲೂಸ್ ಮೋಷನ್ ಹಾಕೊಂಡು ಬ್ಲೋಟಿಂಗ್ದ ಲೆಕ್ಕ ಹಾಕೊಂಡು ಒಂಜಿ ಮಲ್ಲ ಒಂಜಿ ಥರ ಪೊಕ್ಕಡೆ ಅವು ಬ್ಲೋಟಿಂಗ್ ಒಂಜಿ ಬಂಜಿ ಮಲ್ಲ ಆಯ್ನ ಲೆಕ್ಕ ಫೀಲ್ ಹಾಕೊಂಡು ಹೆವಿ ಫೀಲ್ ಹಾಕೊಂಡತೆ ಅವು ಬ್ಲೋಟಿಂಗ್ ಅಂಚ ಹಾಕೊಂಡು ತೆಮ್ಮ ಬರ್ಕೊಂಡು ಕಂಜೆಷನ್ದ ಲೆಕ್ಕ ಪ್ರಾಬ್ಲಮ್ ಹಾಕೊಂಡು ಇದು ಪೂರ ಪ್ರಾಬ್ಲಮ್ ಹಾಕೊಂಡು ಬೊಕ್ಕ ನಮ್ಮ ಯೂರಿನ್ ಪಾಸ್ ಮಾಡ್ಕೊಂಡಾಗ ಮೆಂತ್ಯದ ನೀರು ನಮ್ಮ ಡೈಲಿ ಪರಂಡ ಐಟೊಂಚು ಸ್ಮೆಲ್ ಉಪ್ಪುಣೆ ಯೂರಿನ್ ಪಾಸ್ ಮಾಡ್ಕೊಂಡಾಗ ಇದು ಪೂರ ಪ್ರಾಬ್ಲಮ್ಸ್ ಕೆಲವರಿಗೆ ಹಾಕೊಂಡು ಕೆಲವರಿಗೆ ದಾಲ್ ಹಾಪುಜಿ ದೇ ಆರ್ ವೆರಿ ಲಕ್ಕಿ ಸೊ ಅಂಚ ಬಟ್ ಟೀ ಸೀಡ್ಸ್ದ ನೀರು ಪರ್ಣ ದಾಲ ದೋಷ ಇಜ್ಜಾಯ್ತು ಅವು ಮಸ್ತ್ ಎಡ್ಡೆ ಓವರ್ ಆಲ್ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ಟೀ ಸೀಡ್ಸ್ದ ನೀರು ಸೊ ಅವೇ ನಿಕ್ಕುಲ್ ಡೈಲಿ ಬರೋಲಿ ಟೀ ಸೀಡ್ಸ್ದ ನೀರು ಬೊಕ್ಕೊಂಜಿ ಕಾಣೆ ಲಕ್ಕದ ಖಾಲಿ ಬಂಜಿಗೆ ಬರೋಲಿ ಇಂಚಲ ಇನ್ ಬಿಟ್ವೀನ್ ದ ಡೇಲ ನಿಕ್ಕುಲು ಏಪಾಂಡಲ ಟೀ ಸೀಡ್ಸ್ದ ನೀರು ಬರೋಲಿ ನಿಕ್ಕುಲ್ ಡಯಟ್ ಮಲ್ಪುನ ಪ್ಲಾನ್ ಇತ್ತಡ ಸಪೂರ ಆರೈತಡ ನಿಕ್ಕುಲ್ ಟೀ ಸೀಡ್ಸ್ದ ನೀರು ಬರೋಲಿ ಅವು ಹೆಲ್ಪ್ ಮಲ್ಪುಂಡು ಟೀ ಸೀಡ್ಸ್ಡ್ ಸಪೂರ ಆಪರು ಪನ್ಪುಂಡು ಹಿಡ್ದು ಇಂಚ ಪನೋಲಿ ನಮ್ಮ ಟೀ ಸೀಡ್ಸ್ದ ನೀರು ಪರೋಣ ಇಂಕಲೆಗೆ ಬಂಜಿ ಫುಲ್ ಉಪ್ಪುನತೆ ನಮಗೆ ಬಡ ಹಾಪುಜಿ ಗಡಿ ಸೊ ಅಂಚಾದ ಅವು ನೀರು ಪರೋಂದಿತ್ತನ ನಮಗೆ ಬಂಜಿ ಹೆವಿ ಫೀಲ್ ಹಾಪುಡು ಸೊ ನಮಗೆ ಅವು ಡಯಟ್ ಮಲ್ಪರು ಒಂಚೂರು ಹೆಲ್ಪ್ ಮಲ್ಪುಂಡು ಸೊ ವಿಚ್ ಇಸ್ ಬೆಸ್ಟ್ ಮೆಂತ್ಯದ ನೀರ ಟೀ ಸೀಡ್ಸ್ದ ನೀರ ಅನ್ಕೊಂಡ ಟೀ ಸೀಡ್ಸ್ದ ಬೆಸ್ಟ್ ಬಟ್ ಮೆಂತ್ಯದ ನೀರ್ಲ ಇಟ್ಟು ಲಿಮಿಟೆಡ್ ಆದುಪ್ಪಲೆ ಡೈಲಿ ಪರೋಡೊಂದಿಜ್ಜಿಂಡಿ 2-3 ದಿನ ಟೀ ಸೀಡ್ಸ್ದ ನೀರು ಪರೋಣ ನಾಡು 20 ದಿನ ಮೆಂತ್ಯದ ನೀರು ಪರ್ಲೆ ಅಪಗದ ಹಾಲು ಹಾಪುಜಿ ಬಟ್ ಡೈಲಿ ಪರ್ಪುನೇರ್ದು ಇದು ಮಾತ್ರ ಪ್ರಾಬ್ಲಮ್ ಉಂಡು ಅಂತ ನಿಕ್ಕಲೊಟ್ಟು ಪಂಡಿನ್ಯಾನು ಸೊ ಡಿಸೈಡ್ ಮನ್ಪುಲೆ ರಡ್ಡಲ ಪರ್ಲೆ ನೋ ವರೀಸ್ ನೋ ಪ್ರಾಬ್ಲಮ್ ಬಟ್ ಮೆಂತ್ಯದ ನೀರು ಲಿಮಿಟೆಡ್ ಆದುಪ್ಪಳು ಆತೆ ಸೊ ಒಂದೊಂಜಿ ಇನ್ಫಾರ್ಮೇಷನ್ ನಿಕಲೊಟ್ಟು ಶೇರ್ ಮನ್ಪರಿತ್ತು ನಿಕಲಿಗೆ ಹೆಲ್ಪ್ ಆವಡು ಸೊ ಡಿಸೈಡ್ ಮನ್ಪುಲೆ ನಿಕುಲ್ ಇತ್ತೆ ಓ ಪರ್ಪುನು ಅದು ಮಸ್ತ್ ಪೋಡಿ వచ్చి ನಿಕುಲ್ ಮಿನಿ ಆಲ್ರೆಡಿ ಮೆಂತ್ಯದ ನೀರು ಪರಂದಿತ್ತಡ ಇಂಚ ಪೂರ ಹಾಪುನ ಇಂಚ ಬೆಂಕದಾಲ ಆತಿಚ್ಚಿ ಪಂಡ ಇಟ್ಸ್ ಓಕೆ ನೋ ಪ್ರಾಬ್ಲಮ್ ನಿಕಲ ಹೆಲ್ತ್ಗೆ ಅವು ಸೂಟ್ ಆತನಂತ ಬಟ್ ಡಿಸೈಡ್ ಮಲ್ತೊಂದಿತ್ತಾಡ ಒಂಚೂರು ಈಜಿನ ಸ್ಲೋಲಿ ಸ್ಟಾರ್ಟ್ ಮನ್ಪುಲೆ ಟೀ ಸೀಡ್ಸ್ಡಂತೂ ದಾಲ ಪ್ರಾಬ್ಲಮ್ ಇಜ್ಜಿ ನಿಕಲ ಹೆಲ್ತ್ಗೆ ಮಸ್ತ್ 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 ಎಡ್ಡೆ ಒಂಚೂರು ನಿಕಲ ವಾಟರ್ ಬಾಟಲ್ಗೆ ಟೀ ಸೀಡ್ಸ್ ಪಾಡ್ದು ದಿನ ಇಡೀ ಪರೋಡುಪ್ಪುಲಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ಟೀ ಸೀಡ್ಸ್ ಇರ್ದು ಓಕೆ ದ್ಯಾಟ್ಸ್ ಆಲ್ ಈ ವಿಡಿಯೋ ನಾನು ಇಡೀಗೆ ಏನು ಮಲ್ಪೆ ನಿಕ್ಕಲೆಗೆ ಒಂಚೂರು ಇನ್ಫಾರ್ಮೇಷನ್ ಕೊಡೋಣ ಎಂಕಲ್ಲ ಖುಷಿ ಆಗ್ಬೋದು ಅದಾಂಡೆಲ್ಲ ಪುಕ್ಕಡೆ ಒಟ್ರಾಕ್ಷಿ ಪಾತ್ರೆ ಎಡ್ಡೆ ಹಾಪಿ ಜೊತೆ ಸೊ ಸಮ್ ಇನ್ಫಾರ್ಮೇಷನ್ ವಿಲ್ ಬಿ ಹೆಲ್ಪ್ಫುಲ್ ಫಾರ್ ಯು. So that's all for today. Pirathiku ayna to bega bokonji pasadaina video. Thank you so much for watching. Lots of love. Take care. Maatela take care manpule bokka nikala health in show kurtu onle kushi to play happy adu play ena manasigla bejar manpuchi bete kala monita smile kana pare try manpule. Bye.